friends, welcome to my channel Yashasvi Vlogs. Ajjillal Mande industry unji concept unji part 1 and video upload ಮಾಡ್ತದೆ. part 2 video upload ಮಾಡ್ಪಡತ್ತೆ ಮಸ್ತ್ ಲೇಟ್ ಅಂಡ್ 3 week ಸಾಧಾರಣ ಕರೆಂಟ್ 3 week ಕರೆಂಟ್ upload ಮಾಡ್ಪತ್ತೆ. ಇನಿ ನಾನು part 2 video upload ಮಾಡ್ತಂದಿಲ್ಲ. ತೂಲೆ ಅಂಚನೆ ಏರ್ ಫಸ್ಟ್ ಟೈಮ್ ಎನ್ನ ಚಾನೆಲ್ ನ ತಗೊಂಡುಲ್ಲಾರು videos ತಗೊಂಡುಲ್ಲಾರು ಅದು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಬೆಲ್ ಐಕಾನ್ ಆಲ್ ಕೊಟ್ಟು ಮಾತ್ರ ನಾನೇ ಅನ್ಪಾಡಿನ ವೀಡಿಯೋ ನಿಟ್ಲೆಗೆ ಟಿಕ್ ಬರ್ಕೊಂಡು ನೋಟಿಫಿಕೇಶನ್ ಬರ್ಕೊಂಡು ಅಂಚನೆ ಸಪೋರ್ಟ್ ಕೊರಲಿ ಬಲಿ ಆ ವಿಡಿಯೋನ ಕಂಪ್ಲೀಟ್ ಆಗ್ತದೆ. ಅಂಚನೆ ಲೈಕ್ ಕೊರಲಿ ಶೇರ್ ಮಾಡ್ಕೊಳ್ಳಿ. ಇನ್ನು ಮಂಡ್ಯದ ಮಿತ್ತ ಸೆಟ್ ನಾಳಿದ ಭಾಗ ನಾಳಿದ ಸೈಡ್ ಇದ್ದ ಡಿಸೈನ್ ಮಲ್ತಂದಿದ್ದಾರೆ ನಾನು ತಲೆ ಡಿಸೈನ್ಸ್ ಇನ್ನು ಮುಂಜಿ ಪಾರ್ಟ್ ಮಾಡ್ತಿದ್ದ ನನ್ನ ಜಾಯಿಂಟ್ ಮಾಡ್ತಾರೆ ತೂಕ ಇತ್ತೆ ಮಿತ್ತೆ ಭಾಗದ ಡಿಸೈನ್ಸ್ ಆಲ್ಮೋಸ್ಟ್ ಕಂಪ್ಲೀಟ್ ಆಗಿ ಬರ್ತದೆ. ಇತ್ತೆ ಆ ಮೂಜಿ ಪಾರ್ಟ್ ಜಾಯಿಂಟ್ ಮಾಡ್ತಂದಿದ್ದೀರಿ ಐಕ್ ಬೇಸಿಗೆ ಎಂದು ಪನ್ಪೇರು ಎನಿತ ಪಾಡೊಂದಿದ್ದೀರಿ